ಎಂಚೆಲ್ಲರು ಇದು ತೊಗೊಂಡಿಲ್ಲರು ಭವ್ಯ ರಿತೇಶ್ ಟುಲು ವ್ಲಾಗ್ಸ್ ದುಬೈ ಒಂದು ವ್ಲಾಗ್ ಕೋಡದ್ದು ಕಂಟಿನ್ಯೂಷನ್ ಕೋಡ ಯಾರು ಪನ್ನಿತ್ತೆ ಲಾಸ್ಟಿಗೆ ಪತ್ರೊಡೆ ಮನ್ಪುನ ರೆಸಿಪಿ ಪಾಡ್ವೆ ಬಂದು ಮತ್ತು ಕೋಡದ ವೀಡಿಯೋ ಪಾಡ್ದು ಮಸ್ತ್ ಉದ್ದ ಹಾಕೊಂಡು ಐಕೆ ಅವನ್ ಕಟ್ ಮಾಡ್ತದ್ದು ಆ ರೆಸಿಪಿದ ವೀಡಿಯೋ ಇನಿ ಪಾಡೊಂದಿಲ್ಲ ಮಾತೆಲ್ಲ ತೂದು ಇಲ್ಲ ಟ್ರೈ ಮಾಡ್ಲಿ ಬೊಕ ಟ್ರೈ ಮಾಡ್ತದೆ ಎಂಚಾತಂದು ಬಂದು ಮಾತೆಲ್ಲ ಬಲ್ಲೆ ಬೊಕ ಕೋಡೆ ಅಂತ ಬಂದಿರ್ತೈತಿ ಅವು ಪತ್ರೊಡ್ಡೆದ ಇರೆ ತೇವುದ ಇರೆ ಆ ಊಡು ನಮ್ಮ ತರ್ಪಾಯ ಬಂದು ಅವು ದಾದ ಕಂಡ ಮೇರ ಫ್ರೆಂಡ್ ಊರಿಗೆ ಹೋದಿದ್ದೇರು ಅಲ್ಪ ಏನ ಮೈತಿದಿ ಬಂದಿದ್ದ ಏನ ಅಕ್ಕಲ್ಲಿ ಹೋಯದು ಸೊ ಆರು ಬೊಕ್ಕ ಎನಕಿನ ರಿಲೇಟಿವ್ಸ್ ಪನ ಏನ ಮಾಮಿನ ಅಮ್ಮನೆಲ್ಲ ಇರ್ದು ಕೆಲವು ಐಟಮ್ಸ್ ಬೈದನು ಸೊ ಪನೇನೆ ಬಿತ್ತಿಜಿ ಕೋಡಾನ ಅಂಚ ಇನಿ ಬಂದಿಲ್ಲ ಇಲ್ಲದ್ದು ಕೊಡದು ಕಟ್ಬಿಡ್ನಿ ಆಡ ಫ್ರೆಂಡ್ ಇಡ ಆ ಫ್ರೆಂಡ್ ಇಡೇ ತಲುಪಾಯಿನಿಗ್ಲೆ ಇಡೇ ಅಂಚ ಸೊ ವಿಡಿಯೋ ತೂರೆ ಲಾಸ್ಟ್ ಮುಟ್ಟ ತೂದು ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಥ್ಯಾಂಕ್ ಯು ಫಸ್ಟ್ ನಮ್ಮ ಮುಲ್ಪ ಕೆಲವು ಸಾಮಗ್ರಿನ ರೋಸ್ಟ್ ಪನ ಪ್ಯಾನ್ ಫ್ರೈ ಮಂದಿತ್ತ ಅವದಾದ ಪುರ ಅಂಡ ಉದ್ದ ಮುಂಚಿ ಬೊಕ್ಕ ಮೆಂತೆ ಕೊತ್ತಂಬರಿ ಬೇವ್ರೆ ದಾಸೇಮಿ ಜೀರಿಗೆ ಇಂದನ್ ಪೂರ ಪ್ಯಾನ್ ಎಣ್ಣೆ ಪಾಡ್ತು ಬೆಚ್ಚಮಂತ ಬೊಕ್ಕ ತಾರಾಯಿ ಪೂಡು ಬೊಕ್ಕ ತೇವ್ದ ಇರೆ ಉಂಡು ನಮ್ಮ ಊರು ತಿಕ್ಕುನು ಮಾತಲ್ಲ ಈ ವರ್ಷ ಟೈಮಡು ಅವು ನಾರ್ಮಲ್ ನಮಗೆ ಊರು ತಿಕ್ಕುನು ಮಾತ ತೇವ್ದ ಇರೆ ಬೊಕ್ಕ ಉಂಪ ಅರಿಗೆ ತೊಂದ ನಮ್ಮ ಒಂಜಿ ಲೋಟ ಅರಿಗೆ ತೊಂದ ಅಂದಾಜಿ ನಮ್ಮ ಇಲ್ಲಡು ಉಪ್ಪುನ ಜನಕ್ಲು ಒಂದು ಕಮ್ಮಿ ಇತ್ತಿನ 4 ಜನ ಉಪ್ಪುನ ಇತ್ತು ಒಂಜಿ ಲೋಟ ಅರಿ ಇತ್ತೆ ಫಸ್ಟ್ ಮಿಕ್ಸಿಡ್ ನಮ್ಮ ಕಡೆಕ ತಾರಾಯಿ ಬೊಕ್ಕ ಅವು ಸಾಮಗ್ರಿ ಪ್ಯಾನ್ ನಮ್ಮ ರೋಸ್ಟ್ ಮಾಡ್ತ ಅವು ಸಾಮಗ್ರಿ ಅವು ಪೂರ ಪಾಡ್ದು ನಮ್ಮ ಕಡೆಕ ಫಸ್ಟ್ ಇತ್ತೆ ನಮ್ಮ ಪುಲಿ ಪಾಡೋದಿಲ್ಲ ನೀಕು ಟೇಸ್ಟಿಗೆ ಅವನಿತ್ತೆ ಕಡೆಕ ನಮ್ಮ ನೀರು ಪಾಡಂದೆ ಕಡೆಕ ಕೋಟ್ಸಾದ ಕಡೆಕ ಐತೆ ಈ ಅದಕ್ಕೆ ಕಡೆ ಉಂಡು ನಮ್ಮ ಆಕಿತ್ತೆ ಅರಿ ಪಾಡ್ಗ ಇತ್ತೆ ನೀರು ಪಾಡ್ದು ಅವೇನು ಸಣ್ಣದ ಕಡೆಕ ಐಕ್ ನಮ್ಮ ಇತ್ತು ಚೂರು ಬೆಲ್ಲ ಪಾಡ್ಕ ಚೂರು ಚೀಪೆಗ ತೆಪ್ಪೆ ಕಡೆಕ ಅವನ್ ಇತ್ತೆ ನಮ್ಮ ಈ ಅದಕ್ಕೆ ಕಡಿಯೋಡು ಈತು ಸಾಫ್ಟ್ ಆದ ಸ್ಮೂತ್ ಆದ ಪೊಡು ಇತ್ತೆ ಉಂಪ ನಮ್ಮ ತೇವ್ ಧೈರ್ಯಗೆ ತೊಂದ ಆಯ್ತಾ ಕಡೆ ಉಂಡತ್ತೆ ಚೂರು ದಪ್ಪ ಉಂಡು ಅಂಚ ಅವನ್ ಗೆತ್ತೊಂದಿಲ್ಲ ನಮ್ಮ ನಮ್ಮ ಮುಲ್ಪ ಇತ್ತೆ ತೇವ್ದ ಇರೇಕ್ ನಮ್ಮ ಕಡೆಯಿನ ಬಂದ ಉಂಡತೆ ಅವನ್ ಪೂಜೊಂದುಲ್ಲ ಅವು ಇತ್ತೆ ಒಂಜೊಂಜಿ ಇರೇಕ್ ಪೂಜೋಡು ನಮ್ಮ ಒಂಜೊಂಜಿ ಇರೆ ಆಯ್ಪೋಕ ಐತೆ ಮೆತ್ತು ಪಿರೊಂಜಿ ಇರೆದು ಐಕ್ ಪೂಜೋಡು ಅಂಚ ಲೇಯರ್ ಮನ್ಪೊಡು ಇತ್ತೆ ನಮ್ಮ ಪೂರ ಇರೆ ಬಂದನ ಪೂಜದ ಆಯ್ಪೊಕ್ಕ ಅವನ್ ಇತ್ತೆ ನಮ್ಮ ಬೇಯರೆ ದೀವೋಡು ಇತ್ತೆ ಅವು ಬೇದ ಹಾಲು ಆಯ್ತಾ ಕ್ಲಿಪ್ ಟೇಪ್ ನೆನಪಿಚ್ಚಂಕ ಅವು ಬೇದ ಆಯ್ಪೊಕ್ಕ ಅವಿನ ಸಣ್ಣ ಮತ್ತು ಮೂರೋಡು ಲೆಲ್ಲಿಯ ಪೀಸ್ ಮೂರೋಡು ಆಯ್ಪಕ್ಕ ನೆಕ್ಸ್ಟ್ ಸ್ಟೆಪ್ 3 ದಿನ ಪತ್ರೊಡೆಗೆ ಒಗ್ಗರಣೆ ಕೊರ್ಕ ಆಯ್ಕು ಪ್ಯಾನ್ಗೆ ಚೂರು ಎಣ್ಣೆ ಪಾಡ್ದು 1 ಟೇಬಲ್ ಸ್ಪೂನ್ದಾಗ ಎಣ್ಣೆ ಪಾಡ್ದು ಆಯ್ಕೆ ನಮ್ಮ ಇತ್ತೆ 1 ಟೀ ಸ್ಪೂನ್ ತಾತ ಉರ್ದು ಪಾಡ್ಗ ಉರ್ದು ಲಾಯ್ಕಡ್ ಕಾಯಿ ಬೊಕ್ಕ ಐಕ್ ನಮ್ಮ ಐತೆ ದಾಸಮಿ ಪಾಡ್ಗ ಇತ್ತ ಐಕ್ ನಮ್ಮ ಬೇವ್ರೆ ಪಾಡ್ಗ ಬೊಕ ನೀರುಳ್ಳಿ ನೀರು ಮಾತ ಪಾಡ್ದು ಶೋಕುಡು ಫ್ರೈ ಮನ್ಪೋಗ ಇತ್ತೆ ಅವು ಶೋಕದ ಕಾಯೋಡು ಮಾತ
ಮೂಲ ನಮ್ಮ ಪತ್ರಡೆನ ಸಣ್ಣ ಮೂರ್ದ ಬೇಪಾಯಿನ ಪತ್ರಡೆ ಎತ್ತಿನತೆ ಒಂದು ಸಣ್ಣ ಮತ್ತು ಮೂರ್ದ ಇಂಚಿನ ತಿನ್ನೋಲಿ ಪ್ರಾಬ್ಲಮ್ ಇತ್ತು ಮತ್ತು ನಮ್ಮ ಒಗ್ಗರಣೆ ಕೊಡ್ತಿಂತ ಅವು ಲಯಕ್ ಆಗ್ತದಲ್ಲ ಹಾಂ ಹೌದಾ ಓಲ್ಕೊಲ್ಲಿ ನೀರು ಹಾಂ ಏರವು ಅವೇರು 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 ಏರು ಬಕವು ಹಾಂ ಈ ದೊಡ್ಡನಾ ಹಾಂ ದೊಡ್ಡನಾ ಹಾಂ ಈ ದೊಡ್ಡನಾ ಹಾಂ ಬಕ ದೊಡ್ಡ ಏರು ಬಕ Siapa nanti? Yamin nanti? Oke, tu balik, ha? Super undi. Dan ಈರುಳ್ಳಿ ಶೋಕಾದ ಕಾಯ್ದನ ಇತನ ಮೈಕ್ ನಮ್ಮ ಸಣ್ಣದ 3 ದಿನ ಪತ್ರಡೆನ್ ಪಾಡ್ಗ ಅವು ಪೂರ ಪಾಡೆ ಪೊಕ್ಕ ಐ ಕೊಂಚ ಮಿಕ್ಸ್ ಕೊರ್ಕ ಇತ್ತೆ ಮಸ್ತ್ ಟೇಸ್ಟಿ ಆಯ್ನ ನಮ್ಮ ಊರ್ದ ಸ್ಪೆಷಲ್ ಪತ್ರೊಡೆ ರೆಡಿ ಆಂಡ್ ಮಾತೆಲ್ಲ ಟ್ರೈ ಮನ್ಪ್ಲೇನು ಮಾತೆಲ್ಲ ಗೊತ್ತಿತ್ತ ರೆಸಿಪಿನೇ ಊರ್ದು ಇತ್ತನಕ್ಲಿ ಮಾತೆಲ್ಲ ಗೊತ್ತನು ಮತ್ತು ನಮకు ದುಬೈಡ್ ಅವೇನು ಪತ್ರೊಡೆ ಇರೆಂತ ತರ್ಪಾದ ಅವೆ ಮನ್ಪುನ ಇಂಗ್ಲಿಕ್ ಸ್ಪೆಷಲಿ ಬೊಕ್ಕ ಫಸ್ಟ್ ಟೈಮ್ ಪತ್ರೊಡೆ ಟ್ರೈ ಮನ್ಪುನಕ್ಲಿಗ ಈಸಿ ಆಪೋಣ ಒಂದು ವಿಡಿಯೋ ರೆಸಿಪಿ ತೂತು ಮಾತೆಲ್ಲ ಲೈಕ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್